ಸಿನಿಕುಡ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಯಾನು ಪವಿತ್ರ ಪೂಜಾರಿ. ನಮ್ಮ ತುಳು ಸಿನಿಮಾ ರಂಗ ರಂಗಭೂಮಿ ಈ ಒಂದು ಕಲಾವಿದರು ಬೊಕ್ಕ ತಂತ್ರಜ್ಞರ ಪರಿಚಯ ಮಲ್ಪನಂಚಿನ ಪೊರ್ಲುದ ಕಾರ್ಯಕ್ರಮ ಸಿನಿಕುಡ್ಲ. ಎಸ್ ವೀಕ್ಷಕರೇ, ನಮ್ಮ ತುಳು ಚಿತ್ರರಂಗಡ ಅವೇತೋ ಕಲಾವಿದರು ಅಕುಲು ಬಣ್ಣ ಒಂಜಿ ಪಾರ್ದು ನಮಕ್ ಮನೋರಂಜನೆ ಕೊರ್ಪೇರು ಅಂಡ ಕೆಲವೊಂಜಿ ಕಲಾವಿದರು ಪರಿಚಯ ಮಲ್ಪನಂಚಿನ ಒಂಜಿ ಕಾರ್ಯ ನಮ್ಮರ್ದು ಅವಡಾಪುಡು. ಎಸ್ ಏನಿತ ನಮ್ಮ ಸಿನಿಕುಡ್ಲ ಕಾರ್ಯಕ್ರಮಡು ಅವೇತೋ ತುಳು ಸಿನಿಮಾ ಆಯ್ತು ಒಟ್ಟಿಗೆ ರಂಗಭೂಮಿಡ ಅಭಿನಯ ಬೊಕ್ಕ ಕನ್ನಡ ಸಿನಿಮಾ ರಂಗಡ್ಲ ಒಂಜಿ ಬಣ್ಣ ಪಾಡ್ದಿನಂಚಿತ್ನ ಅಶೋಕ್ ಬೇಕೂರ್ನ ನಮ್ಮೊಟ್ಟುಗುಳ್ಳೇರು ನಮ್ಮ ಕಾಸರಗೋಡ್ದ ಅಶೋಕ್ ಬೇಕೂರ್ ಬೇರು. ಎಸ್ ಅಶೋಕ್ ಬೇಕೂರ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಇರೆಗ. ಸ್ವಾಗತ. ಅಂಚನೆ ಇತ್ತೆ ಸಿನಿಮಾ ರಂಗಡ್ ಮಿಂಚೊಂದುಲ್ಲಾರು ತುಳು ಸಿನಿಮಾಡ್ ಆಕ್ಟ್ ಮಾಡ್ತಂದುಲ್ಲಾರು ಕನ್ನಡಡ್ಲ ಇರ್ ಆಕ್ಟ್ ಮಾಡ್ತಂದುಲ್ಲಾರು. ಎಸ್ ಎಂಚ ಒಂದುಂಡು ಒಂಜಿ ಬೇಲೆ ಪಂಡ ಒಂಜಿ ನೆನಪಂದು ಬರ್ಪುನ ಒಂಜಿ ನಂಜಿ ಭಾಗ್ಯ ಎಂದು ಫಿಲ್ಮ್ ಆಕ್ಟ್ ಮಲ್ಪುನ ಪಂಡ ಅನ್ನ ಡ್ರಾಮಾಡ್ ನೆಟ್ ಪುರ ಇಂಗ್ಲ ಶಾಲೆ ಉಡುಪುನಾಗ ಎಲ್ಲಿ ಉಡುಪುನಾಗ ಮಲ್ತೋಯ್ತ ಅಂಡ ಮೂವಿಡ್ ಮಲ್ಪುನ ಬಂದಾಗ ಒಂಜಿ ಭಾಗ್ಯ ಅಂದು ಬನ್ನಲ್ಲಿ ಎಲ್ಲೆಲ್ಲೇ ಸ್ಟಾರ್ಟಿಂಗ್ ಎಲ್ಲೆಲ್ಲೇ ರೋಲ್ ಹೊಡ್ದೆ ಮಿತ್ತು ಬರ್ತೀನಿ ಅಂಡಲ್ಲ ಇತ್ತೆಲ್ಲ ಅಂಚನೆ ತುಂಬ ಪುರ ಸ್ಟಾರ್ಟಿಂಗ್ ಬಂದಾಗ ಮೂವಿಗೆ ಬಂದಾಗ ಒಂಜಿ ಪಾಸಿಂಗ್ ರೋಲ್ ಒಂದು ರೋಲ್ ಅಂಚನೆ ಬರಂದೈತಿ. ಇತ್ತ ಬಂದಾಗ ಚೂರು ನಮ್ಮ ಒಂದು ಟ್ಯಾಲೆಂಟ್ ತೂದಿತ್ತು ಒಂಜೊಂಜಿ ರೋಲ್ ಕೊರೊಂದಿಲ್ಲ ಮಲ್ಲ ಮಲ್ಲ ದೇವ್ರನ್ನ ದಟ್ಟಿತ್ತೆ ಚೂರು ಇಂಪ್ರೂವ್ಮೆಂಟ್ ಆಗೊಂದಿಲ್ಲ ಮೂವಿ ದಟ್ಟು. ನಟನೆ ಪನ್ಪುನ ಒಂಜಿ ಬೇಲೆಗಿರಿ ಜತ್ತಿನಿ ಏಪ ಎಂಚೈ ಒಂಜಿ ಕಲಾವಿದನ ಒಂಜಿ ಪಾತ್ರ ಇರಗ ತಿಕ್ಕೊಂಡು ನಟನೆ ಪಂದ್ ಜತ್ತಿನ ನಾನು ಎಲ್ಲಿ ಒಪ್ಪಿನಾಗೇನೆ ನಮ್ಮ ಸ್ಕೂಲ್ ಕಲ್ತೊಂದು ಒಪ್ಪಿನಾಗೇನೆ ನಾನು ಡ್ರಾಮಾದ ಒಂಜಿ ಭಯಂಕರ ಮರಲಿತ್ತೀನಿ. ಡ್ರಾಮಾಡ್ ಒಂಜಿ ಆಕ್ಟ್ ಮಲ್ಪಡು ಅಂಚ ಎಲ್ಲಿ ಒಪ್ಪಿನಾಗೇನೆ ಅಂಜ ನೆಂಗಲ್ನ ಇಲ್ಲದ ಕೈತಲ್ದ ಒಂಜಿ ಕ್ಲಬ್ ಉಂಡು ಸೇವಾ ಭಾರತಿ ಬಂದು ಅಂಚನೆ ಐಟ್ ಎಲ್ಲಿ ಒಪ್ಪಿನಾಗ ಎಲ್ಲಿ ರೋಲ್ ಮಲ್ತೊಂದಿತ್ತೆ ಬಾಲ್ಯದ ರೋಲು ಎಲ್ಲಿಯ ಅಂಚೆ ರೋಲ್ ಮಲ್ತೊಂದಿತ್ತೆ ಅವಿಡ್ದು ಬೊಕ್ಕ ಎಂಕಲ್ನ ಇಲ್ಲದ ಕೈತಲ್ಪ ಒಂಜಿ ನವ್ಯ ಕಲಾರಂಗ ಬಂದು NKR ಬಂದು ಒಂಜಿ ಸಂಘಟನೆ ಉಂಡು. ಅವಳು ಮಾತ ಕಲಾವಿದರಿಗೆಲ್ಲ ಏರೆಗಿಲ್ಲ ಅವಕಾಶ ಇತ್ತಿನ ಒಂಜಿ ವೇದಿಕೆ ಬಂದು ಕ್ಲಬ್ ಒಂದು ಪನೋಲಿ ಮಂಡ ಮಲ್ಲ ಮಲ್ಲ ಕಲಾವಿದರು ಅಲ್ತೆ ಅವಳು ಒಂಜಿ ಡ್ರಾಮಾ ಮಲ್ತದು ಉಪ್ಪೇರು ಮಾತೇರ್ಲ ಪಂಡ ಈ ತುಳುನಾಡದ ಮಾತಾ ಕಲಾವಿದರು ಪಂಡಲ್ಲ ತಪ್ಪ ಒಂದು ಅಂಚಿನೊಂಜಿ ಸಂಸ್ಥೆ ಅವು ನವ್ಯ ಕಲಾರಂಗ ಬಂದು ಅವಳು ಏನು ಒಂಜಿ 5 ವರ್ಷ ಅವಳು ಡ್ರಾಮಾ ಮಲ್ತೆ ಎಲ್ಲಿ ಒಪ್ಪನಾಗೇನೆ ಅವಳು ಪಂಡ ಇಂಕ್ಲ ಅವಳು ಡ್ರಾಮಾ ಪ್ರಾಕ್ಟೀಸ್ ಆವೊಂದು ಪೋಂದಿತ್ತ ಪೋದು ಪಿದೈ ಕಿಟಿ ಕಿಡ್ದು ತೂಪುನು ಅವೊಂಜಿ ಎಂಕ್ಲೆಗೆ ಒಂಜಿ ಖುಷಿ ಪಿದೈ ತೂಪು ಆಸಕ್ತಿ ಅಂದು ಅಂದಾಕ್ಲೆ ಪಿದೈ ಬನ್ನಾಗ ಬಲಿಪುನು ಎಂಗ್ಲೆ ಸೈಕಲ್ ತುಂಬ ಬಲಿಪುನು ಪನ್ನದಾದ ನೆರ್ಪೇರ ಅದಾದನ ಬಕ ಬಕ ತುನಾಗ ಅವಳು ಎಂಕ್ಲ ಒಂಜಿ ಮೆಂಬರ್ ಲೆಕ್ಕ ಆಯ ಆ ಕ್ಲಬ್ ಅಂಚ ಅಲ್ತು ಬಕ್ಕ ಡ್ರಾಮಾದ ಫೀಲ್ಡ್ಗೆ ಬತ್ತೆ ಅವಳು ಪಂಡ ಅವೊಂಜಿ 17 ವರ್ಷ ದುಂಬು ಅವಳು ಡ್ರಾಮಾ ಮಲ್ತೀನಿ ಬಂದ ಅವಳು ಕ್ಲಬ್ ಮಲ್ತೆ ಅವೆಡ್ದು ಬಕ್ಕ ಸ್ಕೂಲ್ಡ್ ಪಂಡ ಸ್ಕೂಲ್ಡ್ ಮಲ್ತೋಯ್ತೆ ಅವೆಡ್ದು ಬಕ್ಕ ಅಮ್ಮ ಕಲಾವಿದರು ಬಂದು ಎಂಕಲ್ನ ಅವಳೆ ಸೋಂಕಾಲದ ಅವಳು ಒಂಜಿ ಸಂಸ್ಥೆ ಉಂಡು ಶಿವಾನಂದ ಶೆಟ್ಟಿ ಆರ್ನ ನಾಟಕ ತಂಡ ಐಕ್ ಬತ್ತೆ ಅವಿಟ್ಟು ಮಸ್ತ್ ವರ್ಷ ಐತೆ ಡ್ರಾಮಾ ಮಲ್ತೋಯ್ತೆ ಐಟ್ ಪೂರ ಎಲ್ಲೆಲ್ಲೇ ರೋಲೆ ಫಸ್ಟಿಗೆ ಮಲ್ತೋಯ್ತೀನಿ ಬಕ್ಕ ಬಕ್ಕ ಕಾಮಿಡಿ ಇಟ್ಟು ಬತ್ತೆ ಅಂಚ ಐಟ್ ಎಡ್ಡೆಡ್ಡೆ ಕಲಾವಿದ್ಯರು ಇರ್ತೀರಿ ಅಮ್ಮ ಕಲಾವಿದರ ಪಂಡ ಐಟ್ ಮಸ್ತ್ ಈ ತುಳುನಾಡದ ಮಾತಾಗ ಎಡ್ಡೆಡ್ಡೆ ಕಲಾವಿದರೇ ಆ ಟೀಮ್ ಹಿಡಿತೀರಿ ಫಸ್ಟಿಗೆ ಅವಿಡ್ದು ಪಕ್ಕನೆ ಬಿಡ್ದು ಮಾತ ಹಂಚಿಂಚಿ ಸ್ಪ್ರೆಡ್ ಆಯ್ತು ಅವಿಟ್ಟು ಪಂಡ ಶಿವಾನಂದ ಶೆಟ್ಟಿ ಆರು ಸ್ಟೋರಿ ಸ್ಕ್ರಿಪ್ಟ್ ಪೂರ ಬರೆಪುನ ಆರೆ ದುಂಬು ಇತ್ತೆಲ್ಲ ಉಂಡು ಅಮ್ಮ ಕಲಾವಿದರು ತಂಡ ಉಂಡು ಐಟಮ್ ಅಲ್ದ ಐತೆ ಅವಿಟ್ಟು ಪಂಡ ಪುಷ್ಪರಾಜ್ ಬುಳ್ಳಾರ ಯಾನ್ ಬೊಕ್ಕ ರಾಜೇಶ್ ಬಂದಿಯೋಡು ಬಂದು ಇತ್ತೆ ನಮ್ಮ ಜ್ಯೋತಿ ಸರ್ಕಲ್ ಬಂದು ಒಂಜಿ ಸಿನಿಮಾ ಬರೋದುಂಡು ಐತ ಡೈರೆಕ್ಟರ್ ಅದುಲ್ಲೇರು ರಾಜೇಶ್ ಬಂದಿಯೋಡು ಬಂದು ಆರು ಐಟ್ ಸ್ಕ್ರಿಪ್ಟ್ ಪೂರ ಬರೆಯೊಂದಿತ್ತಾರಪ್ಪಾಗ ಆರ್ನ ಮುಖಾಂತರ ನೈಟ್ ಇತ್ತೆ ಅಪ್ಪಾಗ ಆರು ಎಡ್ಡೆ ಟ್ಯಾಲೆಂಟ್ ಇದ್ದಾರೆ ರಾಜೇಶ್ ಅಂಚನೆ ಪುಷ್ಪರಾಜ್ ಬಂಡ ಪುಷ್ಪರಾಜ್ ಬೊಳ್ಳಾರು ಆರ್ಲ ಇತ್ತೇರಿ ರವಿ ರಾಮಕುಂಜೆ ಅವಿಡ್ದು ಬೊಕ್ಕ ಆ ಟೀಮ್ ನಾಗರಾಜ್ ರಾವ್ ವರ್ಕಾಡಿ ಯಾರು ಇತ್ತೇರಿ ಆರ್ನೊಟ್ಟಿಗೆಲ್ಲ ಎಂಕ್ಲೆಡ್ಡೆ
ಮಂಗಲ ಅಪ್ಪಗ ಎಡ್ಡೆ ಒಂಜಿ ಟೀಮ್ ಅದು ಅವಳು ಎಂಗಲ್ನ ಅಂಚಿ ಕಾಸರಗೋಡು ಅಂಚಿ ಗಡಿನಾಡು ಎಡ್ಡೆ ಒಂಜಿ ಟೀಮ್ ಬಂಡ ಅಮ್ಮ ಕಲಾವಿದ್ರು ಅಂಚಪ್ಪ ಒಂದಿತ್ತು ಆಡ್ದು ಬಕ್ಕ ಯಾನು ಶಾರದಾ ಆರ್ಟ್ಸ್ ಹೊಸಂಗಡಿ ಐಟ್ ಬತ್ತೆ ಅವೆಟ್ಟು ಪಂಡ ಅವೆಟ್ಟು ಬತ್ತನಿ ಪಂಡ ಅಂಕ ಕೊಂಚ ಮಲ್ಲ ವಿಷಯನೇ ಆದಿತ್ತು ಆ ಟೈಮಿಡ್ ಜೆ.ಪಿ. ಯಾನ್ಲ ಅವಳು ರೋಲ್ ಮಲ್ತ ಆ್ಯಂಗ್ ಯಾನ್ ಬತ್ತೆ ಎಂಗ್ಲು ಸ್ಟೂಡೆಂಟ್ ರೋಲ್ ಮಲ್ತ 2 ಜನ ಜೆ.ಪಿ. ತಿಮ್ಮನಲ್ಲ ಯಾನ್ಲ ಅವೇ ಸ್ಟೇಜ್ ಹಿಡಿದು ಸ್ಟಾರ್ಟಿಂಗ್ ಮಲ್ತ ಅವ್ರದ್ದು ಬೊಕ್ಕ ಇಂದು ಶಾರದಾಗ ಬತ್ತಿ ಬೊಕ್ಕ ಜೆ.ಪಿ. ದಿಕ್ಕೇರಿ ಮಸ್ತ್ ಖುಷಿ ಅಂಡ್ ದೀಪಕ್ ರೈ ಪಾಣಾಜೆ ಮಕ್ಕಳು ಪ್ರಕಾಶ್ ಅಣ್ಣೆ ರಾಜೇಶ್ ಮುಗುಳಿ ಮುಗುಲ್ನೊಟ್ಟಿಗೆ ಇತ್ತು ಹಿಡ್ದು ಇತ್ತೆ ಐಸಿರಿ ತಂಡಡುಲ್ಲೆ ಶಾರದಾ ಆಡ್ಸ್ ರಡ್ಡು ತಂಡ ಉಂಡು ಐಟ್ ಐಸಿರಿ ಕಲಾವಿದನ ಇಟ್ಟುಲ್ಲೆ ಸುಂದರ್ ರೈ ಮಂದರ್ನ ಡೈರೆಕ್ಷನ್ 17 ವರ್ಷದ ರಂಗಭೂಮಿಡ್ ಉಲ್ಲರ್ ಒಂಜಿ ಜರ್ನಿ ಡೈರೆಗ್ ಸಹಕಾರ ಕೊರ್ನಿಯರ್ ಪಂಡ ಇಂಜಿ ರಂಗಭೂಮಿದ ಒಂಜಿ ಜರ್ನಿ ತೊಟ್ಟಿಗೆ ಇರೊಟ್ಟಿಗೆ ಇತ್ತಿನಕ್ಲಿಯರ್ ಇರೆಗೆ ಹೆಲ್ಪ್ ಆಯ್ನಕ್ಲಿಯರ್ ಮಾತ ಹೆಲ್ಪ್ ಆಯ್ನಿ ಪಂಡ ಮಸ್ತ್ ಜನ ಹೆಲ್ಪ್ ಅದ ಇಲ್ಲ ಹಿಡ್ದು ಎಂಕ್ ಸಪೋರ್ಟ್ ಇತ್ತಿಂಡೆ ಇಲ್ಲ ಹಿಡ್ದು ಅಣ್ಣನಕ್ಲ ಮಸ್ತ್ ಸಪೋರ್ಟ್ ಇತ್ತಿಂಡೆ 2 ಜನ ಅಣ್ಣನಕ್ಲು ಉಲ್ಲೇರು ಅಕ್ಲಿಗೆ ಮಸ್ತ್ ಖುಷಿ ಡ್ರಾಮಾಗ ಪೋಪನ್ ಪಂಡ ಅಕ್ಲ ಸಪೋರ್ಟ್ ಇತ್ತು ಅಂಚನೆ ಎನ್ನ ಫ್ರೆಂಡ್ಸ್ ನಕ್ಲು ಊರ್ದು ಎನ್ನ ಫ್ರೆಂಡ್ಸ್ ಅಕ್ಲ ಯಾನು ಜಾಸ್ತಿ ಉಪ್ಪುನು ಸಾಂಗ್ ಕಾಲ್ ಪಂಡ ಎಂಗ್ಲ ಊರುಡು ಆಯ್ತಲ್ಲ ಅವ್ಳು ಮಸ್ತ್ ಸಂಘಟನೆ ಕ್ಲಬ್ಲು ಉಳ್ಳ ಜೈ ಹನುಮಾನು ಶಿವಶಕ್ತಿ ಅಂಚನೆ ಮಸ್ತ್ ತಂಡಲ್ಲ ಅವಳು ಎನ್ನ ಫ್ರೆಂಡ್ಸ್ ನಕ್ಲು ಹಿಂದೆ ಡ್ರಾಮಾದನೆ ಮಾರ್ಲಿ ಅಕ್ಲು ದಾದ ಇತ್ತಿಲ್ಲ ಅವಳು ಪೋಂಡ ನಮ್ಮಂಜಿ ಆಡೆ ಅಕ್ಲನ ಊರು ಸಾಂಗ್ ಕಾಲ್ ಮಲ್ಪನ ಏರಿಯಾಗೆ ಪೋಂಡ ದಾದ ಕಾಮಿಡಿ ಮಲ್ಪ ಮಾರೆ ಅವು ಮಲ್ಪ ಮಾರೆ ಮರ್ಲು ಕಟ್ಟಂದು ಉಪ್ಪುನು ಅಂಚನೆ ಅಪ್ಪಗ ಎಂಗಿಲ್ ಸ್ಟಾರ್ಟಿಂಗ್ ಪಂಡ ಅವು ಒಂಜಿ 14-15 ವರ್ಷಕ್ಕೆ ದುಂಬು ಎಂಗ್ಲಲ್ಪ ಒಂಜಿ ಚಾನಲ್ ಉಂಡು USV ಚಾನಲ್ ಬಂತ ಕೈ ಕಮ್ಮಡ್ ಐಟ್ ಎಂಗ್ಲೊಂಜಿ ಕುಸಲ್ ಪನ್ಪುನ ಒಂಜಿ ಕಾರ್ಯಕ್ರಮ ಮಲ್ತ ಕಾಮಿಡಿ ಶೋ ತಲಕ ಚಾನಲ್ಡು ಎಪಿಸೋಡ್ ಪಾಡ್ರೆ ವಾರಡ್ ಒಂಜಿ ಎಪಿಸೋಡ್ ಅಂಚನೆ ಒಂಜಿ 30 ಎಪಿಸೋಡ್ ಮಲ್ದ ಐಟಿ ಕ್ಯಾಮರಾಮ್ಯಾನ್ ದಪ್ಪಗ ಎಲ್ಲೇ ಕ್ಯಾಮರಾ ಇತ್ತುಂಡು 9000 ಕ್ಯಾಮರಾ ಇದು ಶೂಟ್ ಮಲ್ಪನು ಯಾನೆ ಕ್ಯಾಮರಾ ಮಲ್ದೈತೆ ಐಟು ಕ್ಯಾಮರಾ ಮಲ್ದ್ರೆ ಒಂಜಿ 2-3 ಎಪಿಸೋಡ್ ಯಾನು ಮಲ್ದೈತೆ ಅಪ್ಪ ಒಂಜಿ ರೋಲ್ ಜನ ಇಜ್ಜಿ ನನಗ ಕ್ಯಾಮರಾ ಸ್ಟ್ಯಾಂಡ್ ಹಿಡಿದು ದೀಪನು ಯಾನು ರೋಲ್ ಬಂತನು ಪ್ರೇಮ ದೀದು ಬರೀ ಏನು ಡಮ್ಮಿ ಅವಳು ಉಂತವ ನಾನು ಲಕ್ಕದ ಬಕ್ಕ ಯಾನು ಉಂತನು ಯಾನು ರೋಲ್ ಬಂತದೆ ಬಕ್ಕ ಬರ್ಪನು ಕ್ಯಾಮರಾ ಉಂತನು ಅಂಚ ಮಲ್ದೈತ ಒಂದು 30 ಎಪಿಸೋಡ್ ಮುಟ್ಟ ಅವಳು ಚಾನಲ್ದು ಎಂಕ್ಲೆ ಇಂದು ಮಲ್ದೈತ ಟೆಲಿಕಾಸ್ಟ್ ಕೊರೊಂದಿತ್ತ ಅವೆಡ್ದು ಬೊಕ್ಕ ಅವೆ ಆ ಚಾನಲ್ದು ಬೊಕ್ಕ ಇಂಗ್ಲಿ ಕಾಮಿಡಿ ಶೋ ಕೊರೊಂದಿತ್ತು ಆ ಚಾನಲ್ದು ತೂಯಿದ ಕೂಡಲೇ ಕೆಲವು ತಿಕ್ಕಡೆ ಕಾಮಿಡಿ ಶೋ ಪೂರ ಎಲ್ಲ ತೊಂದಿತ್ತೀವಿ ಅಪ್ಪಾಗ ಈ ರಾಜೇಶ್ ಬಂದಿಯೋಡು ಪನ್ಪುನಾರು ನಮ್ಮ ತಂಡದ ಕಾಮಿಡಿ ಶೋತ ಉತಾಲಿಗೆ ವಹಿಸೊಂದಿತ್ತೇರಿ ಮತ್ತು 15 ವರ್ಷಕ್ಕೆ ದುಂಬುದ ವಿಷಯ ಅವೆಡ್ದು ಬೊಕ್ಕ ಅಂಚನೆ ಐಟಪ್ಪಾಗೆ ಈ ಪುಷ್ಪರಾಜ್ ಪಿಂಕಿ ರಾಣಿ ಕೊಲ್ಯ ಅಲ್ಲಿ ರವಿ ರಾಮಕುಂಜಿ ಎಡ್ಡೆಡ್ಡೆ ಕಲಾವಿದರು ಇತ್ತೀರ ಅಪ್ಪಾಗ ಅಪ್ಪಾಗ ಅವು ಹಿಂದೆ ಈ ಕ್ಲಬ್ದಕ್ಲನೊಟ್ಟಿಗೆ ಮಾತೆಲ್ಲ ಅಪ್ಪ ಪೋಪನು ಪಂಡ ಭಯಂಕರ ಖುಷಿ ಒಂಜಿ ಸುಮೋ ಗಾಡಿ ಇತ್ತಿನ ನನ್ನ ಮಾತೆಲ್ಲ ಪೋಪನು ಶೂಟಿಂಗ್ ಪೋಪನು ಬನ್ನಲ್ಲ ಅಂಚನೆ ಮಸ್ತ್ ಖುಷಿ ಎಸ್ ಅಶೋಕ್ ರಂಗಭೂಮಿದ ಜರ್ನಿದ ಬಗ್ಗೆ ಪಾತ್ರ ಎಸ್ ಅಶೋಕ್ ಈ ಒಂಜಿ ರಂಗಭೂಮಿ ಪನ್ನಗ ನಾಟಕ ಪನ್ನಗ ರಾತ್ರಿ ಪುರ ಪೋದು ಒಂಜಿ ಅಭಿನಯ ಮಲ್ಪರ ಎಪ್ಪುಂಡು ನಿಕ್ಲ ಒಂಜಿ ತಂಡ ಎಪ್ಪುಂಡು ಆ ತಂಡದೊಟ್ಟಿಗೆ ಒಂಜಿ ಒಡನಾಟ ಎಂಚಿಪ್ಪದ ನೀರು ಒಂಜಿ ಎಡ್ಡೆ ಕ್ವಶನ್ಗೆ ಏನಾದ್ರೆ ಪಂಡ ರಾತ್ರಿ ಈ ಕಲಾವಿದರು ಬಂಡ ರಾತ್ರಿ ಜಪ್ಪು ಜೇರಿಂದ ಮನ್ಪೇರು ಮಾತಿರಲ್ಲ ಅಕ್ಲೆಗೆ ರಾತ್ರಿ ನಿದ್ರೆ ಇಜ್ಜಿ ಪಗೆಲ ನಿದ್ರೆ ಅಂದ್ ಅಂಚೆ ನಾವು ಯಕ್ಷಗಾನ ರಂಗದ ಕಲಾವಿದೆಲ್ಲ ಡ್ರಾಮಾದ ಕಲಾವಿದೆಲ್ಲ ಮಾತ ಒಂಜೆ ರಾತ್ರಿ ಜಪ್ಪು ಜೇರು ಪಗೆಲ ಜಪ್ಪು ಖಂಡಿತ ಪಂಡ ಎಂಕ್ಲೆಗೆ ಇತ್ತೆ ಅಂಚನೆ ಆದು ಬೋತುಂಡು ರಾತ್ರಿ ಪ್ರೋಗ್ರಾಮ್ ಇಜ್ಜಿನೆಲ್ಲ ನಿದ್ರೆ ಎಲ್ಲ ಬರ್ಪಿಸಿ ಅಂಚನೆ ಪ್ರೋಗ್ರಾಮ್ ಬೋಡೆ ಅಂಚೆ ಹಾಪುಂಡು ಇಜ್ಜನ ಒಂಜಿ 3-4 ಗಂಟೆ ಮುಟ್ಟ ನಿದ್ರೆ ಇಜ್ಜಿ ಇಲ್ಲೆಲ್ಲ ಇತ್ತಿನಲ್ಲ ನಿದ್ರೆ ಬರ್ಪಿಸಿ ಅವೊಂಜಿ ಜೀವನಡೊಂಜಿ ದಾದನೊಂಜಿ ಎಂಕ್ಲೆಗೆ ಹ್ಯಾಬಿಟ್ ಆಯ್ಲೆಕ್ಕ ಡ್ರಾಮಾದ ಜೀವನ ಐಟ್ ರಾತ್ರಿ ಪಂಡರದ ರಾತ್ರಿ ಎಂಚ ಅಂದು ಮನ್ನ ಎಂಕ್ಲ ಟೀಮುದವೆಲ್ಲ ಎಂಚ ಇತ್ತುಂಡು ಫ್ರೆಂಡ್ಶಿಪ್ ಟೀಮಿಂದ ಬಂದತ್ತು ಎಂಕ್ಲ ಇತ್ತು ಐಸಿರಿ ಟೀಮ್ ಉಂಡು ಶಾರದ ರೆಡ್ ಟೀಮಲ್ಲಿ ಉಂಡು ಐಟ್ ರೆಡ್ಲ ಟೀಮ್ ಇಡ್ಲ ಅಂಚ ರೆಡ್ ಟೀಮ್ ಇಡು ಪೋಂಡಲ್ಲ ಎಂಕ್ಲೆ ಡ್ರಾಮಾಗ ಬಂದು ಪೋಯ್ಲೆಕ್ಕ ಆಫೀಸಿ ಡ್ರಾಮಾಗ ಅವಳು ಪೋಂಡಲ್ಲ ಅಂಚ ಉಪ್ಪು ಎಂಕ್ಲ ಪಂಡ ಮರಳು ಕಟ್ಟೊಂದು ಗ್ರೀನ್ ರೂಮ್ ಮರಳು ಕಟ್ಟೊಂದು ತಲ ಕುಸಲ್ಗೊಬ್ಬಂದು ಆ ಡ್ರಾಮಾ ಒಂಜಿ 3 ಗಂಟೆದ ಪೊರ್ತು ಡ್ರಾಮಾ ಮುಗಿನೆಲ್ಲ ಗೊತ್ತಾಫಿ ಅಂಚ ಉಪ್ಪು ಅವಳು ಜಾಲಿ ಮಾತಿರ್ಲ ವಿಂಗ್ಲ ಒಂದು ಕುಸಲ್ಗೊಬ್ಬಂದು ಈ ಡ್ರಾಮಾದ ಸಂದರ್ಭ ಆಯ್ನಂಚಿಂದ ಅದನ್ನು ಬೇಜಾರಾದಿಪ್ಪ ಮನಸ್ಸಿಗೆ ಮುಟ್ಟರಂಚಿನ ಘಟನೆ ಆದಿಪ್ಪ ಓಲ್ ನೆನ್ಪಿದ್ದ ಮರಪಂದ್ರ ವಿಷಯ ಪಂಡ ಯಾನ ಅಮ್ಮ ಕಲಾವಿದರು ಉಪ್ಪುನಾಗ
ಒಂಜಿ ದಿಕ್ಕಡೆ ಡ್ರಾಮಾ ಮಲ್ದೊಂದಿತ್ತೆ ಅಪ್ಪಗೆ ನಿಮ್ಮ ಒಂಜಿ ವರ್ಷದ ಪಕ್ಕ ಯಾನು ಮ್ಯೂಸಿಕ್ ಪಾಡೊಂದಿತ್ತೆ ಡ್ರಾಮಾಡ್ ಮ್ಯೂಸಿಷಿಯನ್ ಆದಿತ್ತೆ ಅಪ್ಪಗ ಐಟ ನಾಗಾರ್ಜುನ್ ಮಂಗಲ್ ಪಾಡಿನ ಬಂದು ಇತ್ತೇರು ದುಂಬು ಮ್ಯೂಸಿಕ್ ಪಾಡೋದು ಆರು ಲಕ್ಕುಮಿ ತಂಡಗೆ ಪೋಯರು ಅವಿಡ್ದ ಪಕ್ಕ ಯಾನೈಟ್ ಇತ್ತೆ ಮ್ಯೂಸಿಕ್ ಪಾಡೊಂದಿತ್ತು ಅಪ್ಪ ಒಂಜಿ ದಿಕ್ಕಡೆ ಡ್ರಾಮಾದಾಡೆ ಪೋತೆ ಎಂಕ್ಲು ಪೋದು ಯಾನು ಲ್ಯಾಪ್ಟಾಪ್ ಪೂರ ಸೆಟ್ ಮಲ್ದು ಯಾನು ಎದುರುಡುಲ್ಲೆ ಡ್ರಾಮಾ ಸುರಾಯರಾಂಡ ಅತನಾಗ ಎಂಕ್ಲ ದನಿಕುಲು ಶೋನನ್ ಶೆಟ್ರಿ ಉಳ್ಳಾಯಿದಿಲ್ಲ ತೊಗೊಂಡಿರಿ ಈಗ ಉಳ್ಳಾಯಿ ಬರೋಡು ಯಾನು ಬಂದು ದಾದನೋ ಮ್ಯೂಸಿಕ್ದ ಬಗ್ಗೆ ಬಂದ್ರೆ ಅದು ಪೂರಪ್ಪ ಪೋದನ ಮಂಡಿ ಒಂಜಿ ಆರ್ಟಿಸ್ಟ್ ಬೈಚೇರಿ ಇರು ರೋಲ್ ಮಲ್ಪಡು ಯಾಮನ ಮ್ಯೂಸಿಕ್ ಪಾಡೋಡತ್ತೆ ಯಾನು ಪಂಡ ಮ್ಯೂಸಿಕ್ ಇರು ಲ್ಯಾಪ್ ಪತ್ತೊಂದು ಗ್ರೀನ್ ರೂಮ್ ದಾಡೆ ಬಲೆ ನಮ್ಮ ಸ್ಟೇಜಿಗೆ ಎಂಟ್ರಿ ಆಪತ್ತೆ ಅವಳು ಮಾನಿಟರ್ ದೀಪರೆ ಮಾನಿಟರ್ ಮಿತ್ತಿರು ಲ್ಯಾಪ್ ದೀದಿ ಮ್ಯೂಸಿಕ್ ಪಾಡ್ಲೆ ಈಗಿನ ಸೀನ್ ನನಗೆ ಪೋಲೆ ಎಂಕ್ಲಿಯರ್ ಅಂಡ ಪಾಡುವ ಅಂಡ್ ಬಗ್ಗೆ ದಾದೊಂದು ಆರ್ಟಿಸ್ಟ್ ಬರೋದು ನಮಗೆ ಆ ಟೈಮ್ ಎಂಕ್ಲಂಚ ಮಲ್ಪಡ ಅದು ಬತ್ತಲಿ ಲ್ಯಾಪ್ನಗಂತ ಎಂಕ್ಲು ಮಾನಿಟರ್ ಮಿತ್ತಿದೀಯ ಡ್ರಾಮಾ ಮಲ್ಪನು ಎನ್ನ ಸೀನ್ ನನಗ ಎಂಕ್ ಹಾಕ್ಲಿ ಅದು ಎನ್ನ ಸೀನ್ ನನಗೆ ಪೋಪ್ನು ಪೋನಪ್ಪ ಜಯಶ್ರೀ ನಂದೇರಿ ಮತ್ತು ನಾಗರಾಜ್ ಅವ್ರ ಕಡೆ ಇಟ್ಟಿತ್ತೇರಿ ಆರು ಮ್ಯೂಸಿಕ್ ಪೂರ ಪಾಡ್ನು ಪೆಡಲ್ ಪೂರ ಆನ ಸೀನ್ ನನಗ ಎನ್ನ ಸೀನ್ ನನಗೆ ಏನು ಪೋಯೆ ಏನು ರಿಟರ್ನ್ ಬರ್ಪೆ ಬತ್ತದು ಎನ್ನ ಸೀನ್ ಕೂಡ ಪೋಯರು ಎಂಕ ಕಾಸ್ಟ್ಯೂಮ್ ಚೇಂಜ್ ಎನ್ನ ಶರ್ಟ್ ಪೂರ ಮುಕ್ಲು ಪಾಡ್ನು ಬಾಕಿತ್ತನ ಆರ್ಟಿಸ್ಟ್ ನಕ್ಲು ಒಂಜಿ ಕೈ ಪಾಡ್ನು ಒಂಜಿ ಕೈ ಲ್ಯಾಪ್ ಇಡುಪ್ಪು ಅಂಚ ಅವು ಒಂಜಿ ಆನಿದೊಂಜಿ ಡ್ರಾಮಾ ಮರಪನ ಒಂಜಿ ಡ್ರಾಮಾ ಒಂದು ಬನ್ನಲಿ ಅಪ್ಪಗ ಹಿಡ್ದು ಪಕ್ಕ ಪಿಕಪ್ ಒಂದು ಬತ್ತಿ ನಾನು ಒಂಜಿ ದಿನ ಅವು ಕೆಲವು ಆರ್ಟಿಸ್ಟ್ನ ಪಂಡ್ರೆ ಆಪಿಜಿ ಚೆನ್ನಾಗಿ ಅದು ದಾದನ ಗಾಡಿದ ಪೋಪನ ಒಂದು ಬೈ ಟೂ ವೀಲರ್ ಪೂರ ಪೋಪನ ಹಾಕ್ಲಿ ಆರ್ಟಿಸ್ಟ್ ಹಾಕ್ಲಿ ಅಂಚಿನ ಸಂದರ್ಭಡ್ಲ ಒಂಜಿ ಕಲಾವಿದ ವೃತ್ತಿನ ನೆನಪುತ್ತಿದ್ದು ಒಂಜಿ ರೆಸ್ಪೆಕ್ಟ್ ಕೊಡು ಮಾಡ್ತಾರತ್ತ ನಿಜವಾದ್ಲ ಅವು ಕಲಾವಿದರ್ನ ಎಂಗ್ಲಿಗೆ ಪ್ರೇಕ್ಷಕರ್ನ ಒಂಜಿ ಅವಳ ಸತ್ಯ ಪಂಡ ಅವಳು ಗೊತ್ತೇ ಆತಿಜಿ ಆ ಆಡಿಯನ್ಸ್ಗೆ ಅವಡು ಅಲ್ಪದ ಓವೆಂಜಿ ಆಡಿಯನ್ಸ್ಗೆ ಈ ವಿಷಯ ಗೊತ್ತಾದಿಜಿ ಡ್ರಾಮಲ ಯಾಪಲದ್ರ ಕರೆಕ್ಟ್ ಪೋతుంది ಪಂಡ ನಾಗರಾಜರಾವ್ ಅವ್ರ ಕಡಿತೀರಪ್ಪಗ ಜಯಶ್ರೀ ಮಾತೆಲ್ಲ ಎಂಗ್ಲ ಆ ಟೀಮ್ ದಕ್ಲ ಮಾತೆಲ್ಲ ಸಪೋರ್ಟ್ ಕೊಡ್ತೀರಿ ಮಾತೆಲ್ಲ ಇತ್ತಿನ ಅವ್ರ ಅಂಚ ಪೋತು ನಿಜ್ಜಿಂದ ಅವಳು ಆ ಡ್ರಾಮಾ ಮಲ್ಪೇರಿ ಇಜ್ಜ ಅಂತ ಅಶೋಕ್ ಬೇಕೂರು ರಿತ್ತ ಪಂಡರ್ ಮ್ಯೂಸಿಕ್ ಡೈರೆಕ್ಟರ್ ಆದ್ಲ ಪಂಡ ಮ್ಯೂಸಿಕ್ ಕಂಪೋಸ್ ಮಲ್ತಂತಾರ ನಾಟಕಗ್ ಆಯ್ತು ಒಟ್ಟಿಗೆ ಕ್ಯಾಮರಾ ವರ್ಕ್ಲ ಮಲ್ದರ್ ಕೆಲವೊಂದು ಶಾರ್ಟ್ ಮೂವಿಗೆ ಒಂದು ಕೇಂದ್ರ ಅವು ಇಂಚ ಹ್ಯಾಬಿಟ್ ಬರ್ತದೆ ಅವು ಪಂಡ ಮೇನ ಮೇನೆ ಎನ್ನ ಕಸುಬು ಪಂಡ ಏನು ಕ್ಯಾಮರಾ ಮ್ಯಾನ್ ಆಕ್ಚುಲಿ ಏನು ಉಪ್ಪಲಾಡೊಂಜಿ ಸ್ಟುಡಿಯೋಡು ಪತ್ತು ವರ್ಷ ಮುಟ್ಟ ಬಂದೆ ಉಪ್ಪಲಾಡ ಸ್ಟಾರ್ಟಿಂಗ್ ಈ ಡ್ರಾಮಾದ ಫೀಲ್ಡ್ ಉಪ್ಪನ ಸೈಡ್ ಬಿಸ್ನೆಸ್ ನಾವು ಸ್ಟುಡಿಯೋದನ್ನು ಸ್ಕೂಲ್ ಬುಡಿ ಕೂಡಲೇ ಎಂಕ್ ಕ್ಯಾಮರಾದ ಭಯಂಕರ ಒಂದು ಒಂಜಿ ಇಷ್ಟ ಐತಿನ ಕಾಲ ನಾವು ಎಂಕ್ ಕ್ಯಾಮರಾದ ವರ್ಕ್ ಮಲ್ ಕಲ್ಪೋಡು ಅಂಚ ಅಪ್ಪ ನಾನು ಸ್ಟುಡಿಯೋ ಇದೆ ಶಿಂಗಾರ್ ಸ್ಟುಡಿಯೋ ಬಂದು ಉಪ್ಪಲಾಡ ಒಂಜಿ ಸ್ಟುಡಿಯೋ ಅವಳು ವಿಜಯನ್ ಕೆ ನಾಯರ್ ಅರ್ಧ ಅದನ್ನ 6 ನೈಟ್ ಏನು ಕ್ಯಾಮ್ರಾದ ಇಂಪ್ರ ಕಲ್ತೆ ಪ್ರಕಾಶನ್ ಒಳ್ಳೆಯರು ಸುಧನ್ ಬಂದುಲ್ಲೆ 3 ಜನ ಸುಧನ್ 6 ಎಂಕ ವೀಡಿಯೋ ಕಲ್ಪಾಯಿನಿ ಅಂಚ ವೀಡಿಯೋ ಕಲ್ತದ್ದು ನಾನು ಅದು ಕ್ಯಾಮರಾ ಮ್ಯಾನ್ ಆಯ್ ಹಿಡ್ದು ಕೈ ಶಾರ್ಟ್ ಮೂವಿ ಎಂಗ್ಲ ಊರುಡು ಪೂರ ಈ ಪೆರ್ನಾಲ್ದ ಟೈಮ್ ಇಡು ಪೂರ ಆಲ್ಬಮ್ ಸಾಂಗ್ ಪೂರ ಮಲ್ದೈತೆ ಮಾಪಿಳ ಆಲ್ಬಮ್ ಸಾಂಗ್ ಐಟು ಪೂರ ಕ್ಯಾಮರಾ ಮ್ಯಾನ್ ಮಲ್ದ ಕ್ಯಾಮರಾದ ವರ್ಕ್ ಮಲ್ದೆ ಹಿಡ್ದು ಒಕ್ಕ ಇಂಚ ರೂಪೇಶಿನ ಪೊರ್ಲು ಮೋಕೆ ಒಂದು ಪೂರ ಕ್ಯಾಮರಾ ವರ್ಕ್ ಮಲ್ತೀನಿ ನಾನು ಅವರದ್ದು ಬಗ್ಗೆ ಎಂಗ್ಲ ದುಂಬು ಒಂಜಿ ಪಟ್ಟಾದಾಯಕಲ ನಟ್ಟುನ ಸ್ಥಿತಿ ಬರುವ ಒಂದು ಆಲ್ಬಮ್ ಸಾಂಗ್ ಮಲ್ತೆ ಸೋಮನಾಥ್ ಶೆಟ್ಟಿ ಪಂಡಿನಿ ಐತ ವಿಡಿಯೋ ವರ್ಕ್ ಮಲ್ತೀನಿ ಆನೆ ನಾಗಾರ್ಜುನ್ ಮಂಗಲ್ ಪಾಡಿ ಎಡಿಟಿಂಗ್ ಮಲ್ತೀನಿ ಅಪ್ಪಗ ಪಂಡ ಒಂಜಿ ಸಾಂಗ್ ಅಂಚೆ ಇತ್ತು ಮದ್ಮೆದ ಶೂಟಿಂಗ್ ಪೂರ ಆ ಸ್ಟುಡಿಯೋ ಡುಪ್ಪನು ಮದ್ಮೆದ ಶೂಟಿಂಗ್ ಪೂರ ಪೋಂದಿತ್ತೆ ಇತ್ತೆ ಡ್ರಾಮಾದ ಫೀಲ್ಡ್ಗೆ ಬರ್ತೀನಿ ಸ್ಟುಡಿಯೋದ ವರ್ಕ್ ಪೋಪೆ ಅಂಡ್ ಈ ನೈಟ್ ನೈಟ್ ಡ್ರಾಮಾ ಉಪ್ಪುಂಡು ಡೇ ಶೂಟಿಂಗ್ ಪೂರ ಇತ್ತು 3 ಶೂಟಿಂಗ್ ಇತ್ತು ಪೋಯರ ಒಂದು ಬಂದು ಸಿನಿಮಾ ರಂಗಗ್ ಎಂಟ್ರಿ ಆಪುಂಡಿರ್ನ ತುಳು ಸಿನಿಮಾಡ್ಲ ಅಭಿನಯ ಮಲ್ದರ್ ಕೆಂಡ ಕನ್ನಡ ಸಿನಿಮಾಡ್ಲ ಅಭಿನಯ ಮಲ್ದರ್ ಎಂಚ ಇಂಡಸ್ಟ್ರಿಗೆ ಎಂಚ ಎಂಟ್ರಿ ಆರಿ ತುಳು ಸಿನಿಮಾಗೆ ಬಂದಾಗ ಸ್ಟಾರ್ಟಿಂಗ್ ಮೂವಿಗೆ ಬರೋಡೊಂದು ಮೂವಿ ಆ್ಯಕ್ಟ್ ಮಲ್ಪಡೊಂದು ಭಯಂಕರ ಆಸೆ ಇತ್ತು ಅವಾಗ ನಮ್ಮ ಇಂಕ್ಲು ಯಾಪಲ ಒಟ್ಟಿಗೆ ಒಪ್ಪನು ಈ ರಾಜೇಶ್ ಬಂದಿಯೋಡು ಬಕ್ಕ ಪುಷ್ಪರಾಜ್ ಎಂಕ್ಲ ಅವಳು ಊರುಡುಪ್ಪುನ ಮಾತ ರಾಕೇಶ್ ಬಂದಿಯೋಡು ಮಕ್ಕಳು ಬರೋ ಒಟ್ಟಿಗೆ ಎಂಕ್ಲ ಅವಳು ಒಂದು ಊರುಡುಪ್ಪು ಈ ರಾಜೇಶ್ ದಾದ ಇತ್ತೆಲ್ಲ ಒಟ್ಟಿಗೆ ಎಂಕ್ಲು ಕುಡ್ಲಾಗ ಬಂದಾಗ ದಾದ ಇತ್ತೆಲ್ಲ ಫನೊಂದಿತ್ತು ಅವಾಗ ಒರಿಯೋಡು ದರಿ ಅಸಲ್ ಪಿಕ್ಚರ್ ಶೂಟಿಂಗ್ ನನಗೆ ಒಂದೇ ದಿನ ರಾಜೇಶ್ ಪಾಂಡೆ ಇಂಚೆ ಕುಡ್ಲಾಗ ಹೋಗಿ
ಶೂಟಿಂಗ್ ಒಂದು 4 ಜನ ಬರೋರು ಬಂತೀರಿ ಅಂಚಾರೆಲ್ಲ ತೊಂಬತ್ತೀನಿ ಎಂಕ್ಲೇನು 4 ಜನ ಒಂದು ಮೂಲೆ ಕುಡ್ಲಡೆ ಶೂಟಿಂಗ್ ಒಂದು ಪುನಗಾರು ಇಲ್ಲ 90 ಅವಳು ಒಂಜಿ ಎಲ್ಲಿಯ ರೋಲು ನವೀನ ನಕ್ಕನೊಟ್ಟಿಗೆ ಎಲ್ಲಿ ಒಂಜಿ ರೋಲ್ ಪಾಸಿಂಗ್ ಲಪ್ಪಗ ಇಂಕ್ಲ ಒಂಜಿ ಟೇಬಲ್ ಕುಲ್ಲ ಒಂದು ಪರ್ಪುನ ಒಂಜಿ ಸೀನ್ ಎಲ್ಲಿ ಸ್ಟಾರ್ಟಿಂಗ್ ಅವಳೆ 90 ರಾಜೇಶ್ ಒಂದು ಅವಿಡ್ದು ಬುಕ್ಕಾರು ಓ ಮೂವಿತ್ತಿಲ್ಲ ಪನೊಂದಿತ್ತಾರೆ ಅವಿಡ್ದು ಇತ್ತೆ JP ತುಮಿನಾಡು ದೀಪಕಣ್ಣೆ ಸುಂದರಣ್ಣ ಹಾಕ್ಲು ಸುಂದರಣ್ಣೆಲ್ಲ ಮಸ್ತ್ ಮೂವಿಡ್ ಇದು ಬರಿಯಾರೆ ಪನ್ನಡ ಬಡ್ಚಡ್ ಶೂಟಿಂಗ್ ಅನ್ನಗಲ್ಲ ರೂಪಶ್ರೀ ವರ್ಕಾಡಿಯ ಲೇಡಿ ಆರ್ಟಿಸ್ಟ್ ಅದು ನಮ್ಮ ತುಳುನಾಡದ ಎಡ್ಡೆ ಒಂಜಿ ಪುಗರ್ತದ ಆರ್ಟಿಸ್ಟ್ ರೂಪಶ್ರೀ ವರ್ಕಾಡಿ ಅರ್ಲ ಅಂಕ್ ಮಸ್ತ್ ಚಾನ್ಸ್ ಬರ್ತೀರಿ ಮನೋಹರ್ ಶೆಟ್ಟಿ ನಂದಲಿಕೆ ಬಂತು ಬಾಂಬೆ ಪುನಾರು ಅರಿತೆ ತುಳುನಾಡದ ಎಡ್ಡೆ ಒಂಜಿ ಆರ್ಟಿಸ್ಟ್ ನಮ್ಮ ಕಟಪಾಡಿಲ ಉಳ್ಳೇರಿ ಮಸ್ತ್ ಸಿನಿಮಾಡಾರು ಉಳ್ಳೇರಿತ್ತೆ ರೀಸೆಂಟ್ಲಿ ಬತ್ತ ಮಾತ ಮೂವಿಡ್ಲಾರು ಉಳ್ಳೇರಿ ಅರ್ಲ ಇಂಕ ಮಸ್ತ್ ಚಾನ್ಸ್ ಬರ್ತೀರಿ ಪನ್ನಡ ಬಡ್ಚರಿ ನಮ್ಮ ವಿಜಯ್ ತೋನ್ಸೆ ಸರ್ ಆರೆ ಡೈರೆಕ್ಟ್ ಕಾಲ್ ಮಂತ್ ಇಂಚ ಪಿಂಕಿ ರಾಣಿ ಕೊಡ್ಲ ಹಾಕ್ಲಿ ಪೂರ ಪಾತ್ರನಾಗ ಇರ್ಲ ಒಂಜಿ ರೋಲ್ ಉಂಡು ಐಟ್ಲ ಒಂಜಿ ಎಡ್ಡೆ ರೋಲ್ ಬರ್ತೀರಿ ಇದ್ರ ಸೀರಿಯಸ್ ರೋಲ್ ಮಲ್ಪರು ಒಟ್ಟಿಗೆ ಕಾಮಿಡಿ ರೋಲ್ ಮಲ್ಪರು ಅಂದಕ್ಕಿಂತ ಏನ್ ಚರಡ್ಡೆ ಇಲ್ಲ ಒಂಜಿ ಅಭಿನಯ ಮಲ್ಪರ ಯಾನು ಸ್ಟಾರ್ಟಿಂಗ್ ಬಂದ ಕಾಮಿಡಿ ರೋಲೇ ಮಲ್ದು ಇತ್ತೀನಿ ಬನ್ನ ಸೀರಿಯಸ್ ರೋಲ್ ಅವು ದಾಲೆ ಜ್ವರ ರಂಗಾಗ ಬಂದಾಗ ಸ್ಟಾರ್ಟಿಂಗ್ ಅಂಚನೆ ಇತ್ತು ಅದೊಂದು ಜೊಟ್ರಾಸಿ ಮಲ್ದೊಂದು ಓಪನ್ ಇತ್ತು ಸ್ಟಾರ್ಟಿಂಗ್ ಯಾನು ಸ್ಕೂಲ್ ಡುಪ್ನಾಗನೇ ನಮ್ಮ ನವೀನ್ ಸರ್ನ ರೋಲ್ ಮಲ್ತಾ ಇತ್ತು ಒಂಜಿ ಅವು ಒಂಜಿ ಮರ್ಲ ಆರ್ನ ರೋಲ್ ತು ಆರ್ನ ಲೆಕ್ಕನೆ ಮಲ್ಪುನು ಅಂದ್ ಅವು ಶಾಲೆ ಡುಪ್ನೆಲ್ಲ ಮಾಸ್ಟ್ನಕ್ಲ ಬಂದಿತ್ತು ಈ ನವೀನ್ ಬಾಡಿ ಲೆಕ್ಕ ಮಲ್ಪುನಿಗೆ ಅಂತ ಏನಂದ್ರೆ 10 ಸರಿ ನಾವು ಬಾಬು ನಾಟಕ ತುಂಬುದು ಐಟೊಂಜಿ ಬುಳ್ಳನ ರೋಲ್ ಉಂಡಾರ್ನ ಬೆಂಡ ಶಾಲೆಗೆ ಹೋಗ್ನ ರೋಲ್ ನವೀನಣ್ಣ ಅವು ರೋಲು ಮಲ್ದೋಯ್ತು ಅವು ಶಾಲೆ ಡುಪ್ನ ಅಂತೇನೆ ಶಾಲೆದ ಮಾಸ್ಟ್ನಕ್ಲ ಇಜ್ಜಂದ ಫ್ರೀ ಪೀರಿಯಡ್ ಪೂರ ಏನು ಶಾಲೆದ ಪಿದೈಬೋದು ಅಂಚನೆ ಬರ್ಪುನು ಬೆಂಡ ಪಂಡ ಅವು ಅಪ್ಪಗ ಅವೆಡ್ದು ಬುಕ್ಕ ಇತ್ತೆ ನವೀನಣ್ಣ ಅಪ್ಪಗ ಏನು ನವೀನಣ್ಣನ ಉಲಾಯಿ ಬರ್ಪುನ ಶಾಲೆದ ಪಿದೈ ಬಲಿತಂದು ಪೋಪುನು ಅವು ಏರಂಡ ಜೋಕ್ಲೆಲ್ಲ ಪಂಡ್ರ ಏನೋ ಬುಳ್ಳ ನೀ ಶಾಲೆ ಇನ್ನಿ ರಜೆ ದಾನೆ ರಜೆ ದಾನೆ ಇನ್ನಿ ಶಾಲೆಗೆ ರಜೆ ಪಂಡದ್ದು ಏನ ಪಪ್ಪ ಮಾಸ್ಟರ್ ಮಂತೇರಿ ನೀವು ಪಪ್ಪ ಈ ಶಾಲೆಗೆ ಬರೋಡಿಗೆ ಯಾಂದಾಯ ಶಾಲೆಗೆ ಬರೋಡು ಅವಾಗ್ಲಿಕ್ಕೆ ಏನು ಪವನು ಅವಾಗ ಅವಾಯ್ತದೆ ಇಂದು ಕೂಲಿ ಪೂರ ಮಲ್ತದೆ ಎದುರುದಿದ್ದು ಅಂಚ ಪೂರ ಬರಂದಿತ್ತೆ ಇತ್ತದ ಅಪ್ಪಗ ನವೀನಣ್ಣ ಪಂಡ ಭಯಂಕರ ಖುಷಿ ಇತ್ತ ನವೀನಣ್ಣೊಟ್ಟಿಗೆ ಅಭಿನಯ ಒಂಜಿ ಭಾಗ್ಯ ದಿಕ್ಕದಿಂದ ಕನ್ನಡ ಸಿನಿಮಾಗೆ ಎಂಟ್ರಿ ಇಂಚೆ ಕೊರಿಯರ್ ಕನ್ನಡ ಸಿನಿಮಾಡ್ಲ ಕೆಲವುದಟ್ಟ ಅಭಿನಯ ಮಲ್ದರಂದು ಕೇಂಡ ಇಂಚ ಎಂಟ್ರಿ ಆಡ ಕನ್ನಡ ಪಂಡ ಅವೇ ಬೇರೆ ನಮ್ಮ ರಾಜೇಶ್ ನಕ್ಲ ನಮ್ಮಕ್ಲ ಪೂರ ನೆಟ್ಟೆ ನೆಟ್ಟೆ ಹಿರಿಯ ಪ್ರಾಥಮಿಕ ಶಾಲೆ ರೋಲ್ದಲ್ಲಿ ಮಲ್ತೀವಿ ನಮ್ಮ ರಾಜೇಶ್ ಬಂದಿಯೋಡು ಐಟ್ ಆರ್ಟ್ ಪ್ರೊಡಕ್ಷನ್ ಅದು ಆರಿತ್ತೆ ರಾಜೇಶ್ ಬಂದಿಯೋಡು ಬಕ್ಕ ನಾಗಾರ್ಜುನ್ ಮಂಗಲ್ಪಾಡಿ ಅಕ್ಲನೊಟ್ಟಿಗೆ ಅವು ಯಾರನೊಟ್ಟಿಗೆ ಪೋಪ್ನ ಶೂಟಿಂಗ್ ಪೋನ ರಿಷಬ್ ಸರ್ನೊಟ್ಟಿಗೆ ಮಸ್ತ್ ದಿನ ಅಂಚನೆ ಹೊಲಿತ ರಿಷಬ್ ಸರ್ ಎಂಕ್ಲ ಊರು ಡೌಲು ರಿಸಾರ್ಟ್ದವ್ಲು ಬನ್ನಾಗ ಪಾತಿರ್ದ ಅಂಚ ಕಾಂಟ್ಯಾಕ್ಟ್ ಅವ್ರು ರಾಜೇಶನ ಮುಖಾಂತರನೇ ಕಾಂಟ್ಯಾಕ್ಟ್ ಎಂಕ್ಲ ಆಯ್ನಿ ರಾಜೇಶ್ ಬಂದಿಯೋಡು ನಾಗಾರ್ಜುನ್ ಮಂಗಲ್ಪಾಡಿ ಮುಖಾಂತರನೇ ಮಕ್ಕ ಶೂಟಿಂಗ್ ಲೊಕೇಶನ್ಗೆ ಹೋದು ಪಾತಿರ್ದ ಅವಳು ಮುಡಿಪುಡು ಶೂಟಿಂಗ್ ಒಂದು ಪುನಗ ರಿಷಬ್ ಸರ್ನೊಟ್ಟಿಗೆ ಪಾತಿರ್ದ ಅಂಚ ಕಾಂಟ್ಯಾಕ್ಟ್ ಆದ ಅವಟ್ಟು ಅವು ಹಿರಿಯ ಪ್ರಾಥಮಿಕ ಶಾಲೆದ ಒಂಜಿ ಶೂಟಿಂಗ್ ಒಂಜಿ 10-20 ದಿನ ಅಕ್ಲನೊಟ್ಟಿಗೆನೆ ಇತ್ತು ಅವಳು ಅನಂತನಾಗ್ ಸರ್ನೊಟ್ಟಿಗೆ ಮಕ್ಕಳನೊಟ್ಟಿಗೆ ಪ್ರಕಾಶ್ ಅಣ್ಣನೊಟ್ಟಿಗೆ ಅಂಚ ಕನ್ನಡ ಮೂವಿಡ್ ಪಂಡ ಮಲ್ಲರ ಅವಿ ರೋಲ್ದಲ್ಲ ಮಲ್ದಿನಿ ಎಲ್ಲಿ ಅಂಜಿ ಅವಕಾಶ ತಿಕ್ಕಿದ್ದೀನಿ ಎಲ್ಲಿ ಅವಕಾಶನೇ ನೆಕ್ಸ್ಟ್ ಮಲ್ಲ ಅವಕಾಶ ಸಾಧ್ಯಾವು ರಂಗಭೂಮಿ ಬೊಕ್ಕ ಸಿನಿಮಾ ರಂಗ ಅಂತ ಇರಗ್ ಓ ಬೆಸ್ಟ್ ಅಂದಾಪು ಸತ್ಯ ಬಂದ ರಡ್ಲ ಬೆಸ್ಟ್ ಆ್ಯಂಡ್ ರಂಗಭೂಮಿ ನ್ಯಾಪಲ ಮರಪೆರೆ ಬೆಲ್ಲಿ ರಂಗಭೂಮಿ ಇತ್ತಿನೇ ನಂಗೆ ಪ್ರೇಕ್ಷಕರು ನಮ್ಮನ್ನು ಇತ್ತೆ ಬಲೆ ತೆಲಿಪಾಲೆ ಬತ್ತಂಡು ಅವಿಡ್ದು ಬೊಕ್ಕ CPL ಪಂತ ಕಾಮಿಡಿ ಶೋ ಬರೋದುಂಡು ಅವಿಟ್ಟು ತೂಯಿನಕ್ಲಿ ಇತ್ತೆ ಇಂಕ್ಲು ಓಲು ಪೋಂಡಲ್ಲ ಅವಳು ನೀರು ನೈಟ್ ತೂತೈತೆ TV ನೆಟ್ ತೂತೈತೆ ನಮ್ಮ ಕೂಡ್ಲಾಡ್ ತೂತೆ ಹೈಟ್ ತೂತೆ ಅಂಚೆ ಬಂತಂದೆ ಇದೇನು ಆ ಮೂವಿಡ ನಿಮ್ಮೂರನ್ನು ತೂತೆ ಈ ಮೂವಿಡ ತೂತೆ ಅಂದ್ರೆ ಮಸ್ತ್ ಕಮ್ಮಿ ಪನ್ಪೇರು ಮೂವಿಡ ಎಡ್ಡೆ ಆಯ್ತು ಮಂಡ ಇಂದೇನ ನಾಟಕದ ತೂಯಿನ ಇನ್ನು ಮಸ್ತ್ ಜನ ಪನ್ಪೇರು ಆ ನಾಟಕದ ಮುರಣಿ ಮಲ್ದಾರತ್ತೆ ಈ ನಾಟಕದ ಈ ರೋಲ್ ಮಲ್ದಾರತ್ತೆ ಐನು ಮರಪುಜೇರಿ ಕಲಾವಿದ ಪಂಡ ಅವು
ಒಂಜಿ ದಿಕ್ಕಿಡು ಒಂಜಿ 100,000 ಜನ ಒಟ್ಟಿಗೆ ಕುಲ್ದು ತೂಪುನಿ ಬಂಡ ನಮ್ಮ ಡ್ರಾಮನ್ ಅವಳು ನಮ್ಮನ್ನು ಒಬ್ಸರ್ವ್ ಮಾಡ್ತಾರೆ. ಅವು ಇಂಬೆ ಆ ರೋಲು ಇಂಬೆ ರೋಲ್ ಫಿಲ್ಮ್ದ ಬಂಡ ಅತ್ತಂದು ಬಂದ್ಪಿಜಿ ಅಂಡ ಇಂದೇನು ಮರಪೇರು ರಂಗಭೂಮಿನ ಮರಪೇರು ಹಾಪಿಜಿ ಖಂಡಿತ ಮರಪೇರು ಹಾಪಿಜಿ ಅಂಡ ಇಂದುలో ಬೋಡು ಅವಲ ಬೋಡು ಒಂಜಿ ಕಲಾವಿದಾಗ ರಡ್ಲ ಬೋಡು ಅಂಡ ರಂಗಭೂಮಿ ಮಸ್ತಿಂದು ಬಂದ್ಪಾರು. ತುಳು ಸಿನಿಮಾ ರಂಗಡ್ ಇತ್ತೆ ಪ್ರೆಸೆಂಟ್ ಆ ಫಿಲ್ಮ್ ಆಕ್ಟ್ ಮಾತಂದುಲ್ಲಾರು ನಾನು ಆ ಫಿಲ್ಮ್ ಪೂರ ನನ್ನ ರಿಲೀಸ್ ಆಯ್ರ ಬಾಕಿಂಡು ಇತ್ತೆ ರೀಸೆಂಟ್ಲಿ ನಾನು ರಿಲೀಸ್ ಆಯ್ರಪ್ಪನು ಇಂಗ್ಲೀಷ್ ಒಂದು ನಮ್ಮ ಸುರೇಶ್ ಶೆಟ್ರೇನ ಐಟ್ ಮೊದಲು ಐಟ್ ಬಗ್ಗೆ ಗಿರಿಗಿಟ್ ಬಂದು ನಮ್ಮ ರೂಪೇಶ್ ಶೆಟ್ಟಿನ ಐಟ್ಲ ಒಂಜಿ ಎಡ್ಡೆ ಅವಕಾಶ ಕೊಡ್ತೀರಿ. ಸುರೇಶ್ ಶೆಟ್ಲ ಕರೀನಾ ಆರ್ನ ಅಮ್ಮೇರು ಪೊಲೀಸ್ ಇದ್ಲ ಎಡ್ಡೆ ಒಂಜಿ ತಿಂಗಳು ಒಂಜಿ ಜಾಲಿಡ್ ಒಂಜಿ ಶೂಟಿಂಗ್ ಇತ್ತ ಎಂಕ್ಲವಲು ಎಡ್ಡೆ ಒಂಜಿ ಅವಕಾಶ ಕೊಡ್ತೀರಿ ಸುರೇಶ್ ಅವರು ಅಂಚನೆ ನೆಟ್ಟಿಲ್ಲ ಇಂಗ್ಲೀಷ್ ಇಡ್ಲ ಎಡ್ಡೆ ಅವಕಾಶ ಕೊಡ್ತೀರಿ ಒಂಜಿ ರೋಲ್ ಕೊಡ್ತೀರಿ ಗಿರಿಗಿಟ್ ಅವಡ್ದು ಬೊಕ್ಕ ಜೈ ಮಾರುತಿ ವಿವೇಕ ಮಂಡಲ ಒಂಜಿ ಮೂವಿ ಶೂಟಿಂಗ್ ಆದ ಅರ್ಧಡ್ ಒಂಜಿ ಶೆಡ್ಯೂಲ್ ಆತುಂಡು ಒಂದು ಶೆಡ್ಯೂಲ್ ನಾನು ನೆಕ್ಸ್ಟ್ ಸೀಸನ್ ಬರ್ಪುಂಡು ನೆಕ್ಸ್ಟ್ ಮಂತ್ ಶುರು ಮಲ್ಪೇರು ಪಲ್ದೇರು ಅವಡ್ದು ತಂಬಿಲ ಬಂದು ಒಂಜಿ ಮೂವಿ ಬರೋದುಂಡು ಸಚಿನ್ ಸುವರ್ಣ ಐಟ್ಲ ಅವಳ ರಿಲೀಸ್ ಆತಿಜಿ ಒಂದು ಶೆಡ್ಯೂಲ್ ಆತನು ನಾನು ಸೆಕೆಂಡ್ ಶೆಡ್ಯೂಲ್ ಇಲ್ಲ ನೆಕ್ಸ್ಟ್ ಮಂತ್ ಸ್ಟಾರ್ಟ್ ಪಂತೇರಿ ಡೇಟ್ ಕೊಡಿ ಅವಳ ಎಡ್ಡೆ ಒಂಜಿ ಮೂವಿ ದುಂಬುದ ಸ್ಟೋರಿದ ತಂಬಿಲ ಬಂದು ಒಬ್ಬರ ಎಡ್ಡೆ ಕ್ಯಾಮರಾಮ್ಯಾನ್ ಪೂರ ಎಡ್ಡೆ ಬಜೆಟ್ ಮೂವಿ ತಂಬಿಲ ಬಂದು ಅಶೋಕ್ ಇತ್ತೆ ಸಿನಿಮಾ ರಂಗಡು ಬೊಕ್ಕ ರಂಗಭೂಮಿಡು ಅಭಿನಯ ಮಲ್ತರು ಇರ್ನ ಅಭಿಮಾನಿಗಳು ಇರ್ ಇತ್ತ ಪಂಡರ್ ನಾಟಕಡು ಪೂರ ಈ ರೈಟ್ ಆಕ್ಟ್ ಮಲ್ದರ್ ನೆಟ್ ಆಕ್ಟ್ ಮಲ್ದರ್ ಬತ್ತು ಪಾತೆರ್ ಬೇರೆ ಪಂಡದು ಅಂಚಿನ ಸಿನಿಮಾಡ್ ಅಭಿನಯ ಮಲ್ತಿವಕ್ಕಲ್ಲ ಇರ್ನ ಒಂಜಿ ಘನತೆ ಜಾಸ್ತಿ ಆದ ಇಪ್ಪನು ಜನಕ್ಕಲ್ ನಲ್ಲ ಒಂಜಿ ಮೋಕೆ ಜಾಸ್ತಿ ದಿವನೂರು ಸೊ ಅಕ್ಕಲ ಒಂಜಿ ಅಭಿಮಾನಿ ನಕ್ಲೆಗೆ ದಾದ ಪಂಡಿಸ್ತಾವಂತಾರೆ ಅಭಿಮಾನಿಲೆ ಕಲಾಭಿಮಾನಿಲೆಗೆ ಅಭಿಮಾನಿನಕ್ಲೆ ಒಂಜಿ ಎನರ್ಜಿ ಬಂದು ಅಕ್ಲಿದ್ದಿನ ಎಂಕ್ಲದ ಆಲಾತ್ ಸತ್ಯ ಪಂಡ ಅಭಿಮಾನಿಲ ಅಕ್ಲು ಪ್ರೇಕ್ಷಕರಿಗೆ ಇದ್ದಿನ ಎಂಕ್ಲದ ಆಲಾತ್ ಎಂಕ್ಲು ಡ್ರಾಮಾ ಮಲ್ಪ ಎಂಕ್ಲು ಮೂವಿ ಮಲ್ಪ ಅವು ಪೋಪುಂಡು ಅಕ್ಲು ತೂಂಡನೆ ಎಂಕ್ಲೆಗೆ ಒಂಜಿ ಎನರ್ಜಿ ಬಂದು ಅಕ್ಲಿತ್ತು ತೂದು ಅವೇ ಪಂಡೈತೆ ಪಿದೈ ಒಲಂಡ ಪೋನಾಗ ಇರ ಐಟ್ ಮಲ್ದರ್ಗೆ ನೆಟ್ ಆತ ಪಂಡನೆ ಎಂಕ್ಲೆಗೆ ಅವು ಖುಷಿ ಐಟ್ ಹೋಗ ಅಕ್ಲೆ ಪೇಮೆಂಟ್ ಕೊರೋಡು ಕಾಸು ಕೊರೋಡು ಅವತ್ತು ಅವು ಕಲಾವಿದ ಒಂಜಿ ಎನರ್ಜಿ ಬಂಡ ಅವೇ ಓಲ್ ತೂಂಡಲ್ಲ ಪಾತೆರ್ ಬೇರೆ ಅವು ಆಯಗೆ ಅಶೋಕಿಗೆ ಅವು ಜೆಪಿಗೆ ಅವು ಮಕ್ಳಿಗೆ ಪನ್ಪೇರತ್ತ ಅವು ಒಂಜಿ ಎನರ್ಜಿ ಬಂದು ಪ್ರೇಕ್ಷಕರು ಇತ್ತಿನ ಮಾತ್ರ ಎಂಕ್ಲುಲ್ಲ ಎಂಕ್ಲು ಇತ್ತಿನ ದಾಲತ್ ಅಂಚೆನೆ ಈ ಒಂಜಿ ರಂಗಡ್ ಬೆಳೆಯರ ಕಾರಣ ಏನಕ್ಲೆಗೆ ಇತ್ತ ಸಪೋರ್ಟ್ ಕೊರ್ಪುನಕ್ಲೆಗೆ ದಾದ ಪಂಡ್ರೆಸ್ತ ಏನವೇ ಏನು ರಂಗಭೂಮಿಗೆ ಬರ್ರೆ ಕಾರಣ ಏನ ಇಲ್ಲದಕ್ಲು ಪಕ್ಕ ಎಂಕ್ಲ ಊರ್ದ ಸಂಘಟನೆದಕ್ಲು ಸೇವಾ ಭಾರತಿ ಐಟೊಂಜಿ ಸುಂದರಣ್ಣೆ ಪಂದೊಂಜಿತ್ತೇರಿ ಅರಿತ ಕುಡ್ಲಡ ದುಂಬು ಡ್ರಾಮಾ ಮಲ್ದ ಇತ್ತೇರಿ ಆರ್ಲ ಎಂಕ್ ಅಪ್ಪಗ ಡೈರೆಕ್ಷನ್ ಮಲ್ತಂಗೆ ಡ್ರಾಮಾ ಮಲ್ತೀನಿ ಅಂಚ ಆಟಡು ಉಪ್ಪುನ ನಾನು ಆಟಡು ಎಲ್ಲಿಯ ವೇಷ ಪಾಡ್ದೆ ಐಟೆಂಕ್ ಗುರುಕುಲಾದಿತ್ತಿನಿ ರಾಮ್ ಸಾಲಿ ಅನ್ಪಂಡು ಎಂಗ್ಲ ನಲ್ಪದ ಮಾಸ್ಟರ್ ಶಾಲೆ ಉಪ್ಪುನಾಗ ಮಾಸ್ಟರ್ ಆದಿತ್ತೇರಿ ಯಕ್ಷಗಾನಲ ಮಾಸ್ಟರ್ ರಾಮ್ ಸಾಲಿಯನ್ ಬೊಕ್ಕ ಅವೇ ಶಂಕರ್ ಕಾಮತ್ ಮಾಸ್ಟರ್ ಆರ್ಲ ಶಾಲೆಡೆ ಮಾಸ್ಟರ್ ಆದಿತ್ತು ಆರ್ನ ನೆಟ್ಟೆ ಕಲ್ತೀನಿ ಆರ್ನ ಎನ್ನ ಗುರುಕುಲ ಸಾನಡೆ ಆರ್ಲ ಬಕ್ಕ ಎಂಕ್ಲ ಇತ್ತದ ಅವೇ ಡ್ರಾಮದ ಸುಂದರ ಮಂದಾರ ಆರುಲ್ಲಿ ಎಂಕ್ಲೆಗೆ ಬೊಕ್ಕ ನವೀನ್ ಸರ್ ಎಂಕ್ಲೆಗೆ ಇತ್ತ ಡೈರೆಕ್ಷನ್ ನವೀನ್ ಸರ್ ಜೆಪಿನ ಮರಪೇರೆ ಆಬಿಜಿ ಜೆಪಿ ತುಮಿನಾಡು ಅಕ್ಲ ಪೂರ ಎಂಕ್ ಎಡ್ಡ ಅವಕಾಶ ಕೊಡ್ತೀರಿ ಬೊಕ್ಕ ಕೃಷ್ಣಾಜಿ ಮಂಜೇಶ್ವರ ಎಂಕ್ಲ ಟೀಮದ ದೈನಿ ಆರೇನು ಪರ ಅಂದೆ ಉಪ್ಪೇರತ್ತು ಪಂಡ ಆರೇನು ಯಾಕಡೆ ಟೀಮದ ಬಗ್ಗೆನೆ ಪಂಡ ಆರೆಂಕ್ಲ ಇಂದೇನೆ ಆರು ಇತ್ತಿನದವ್ರ ಎಂಕ್ಲ ಆ ಟೀಮ್ ಇಡಲ್ಲ ಕೃಷ್ಣಾಜಿ ಮಂಜೇಶ್ವರ ಆರೆಗಿಲ್ಲ ಅಂಚನೆ ಅಡೆ ಮುಟ್ಟ ಎತ್ತಾಯಿ ನನ್ನ ಮಾತ ಪ್ರೇಕ್ಷಕರಿಗೆಲ್ಲ ಅಂಚನೆ ನನ್ನ ಅನ್ಪುದರ್ ಪಂಡೆ ಮುಕ್ಲೆಗಿಲ್ಲ ನನ್ನ ಉಡಲ್ ದಿಂಜಿನ ಸೊಲ್ ಮೇಲು ಪಂಡ ಅಕ್ಲೆ ಇದ್ದಿಂದ ದಾಲ ಇದ್ದಾನೆ ಎಲ್ಲೇ ಕಲಾವಿದೆ ಆತ ಮಲ್ಲ ಕಲಾವಿದ ದಾಲ ಹತ್ತಿ ಎಲ್ಲೇ ಕಲಾವಿದನಲ್ಲ ಅಕ್ಲೆ ಇತ್ತಿನಡೆ ಅನಿ ಲೆವೆಲ್ಲುಲ್ಲೆ ಅಂಚಿನ ಅಶೋಕ್ ಇತ್ತೆ ಸಾಧಾರಣ ಮಸ್ತ್ ಮೂವಿಲಡ್ ಆಕ್ಟ್ ಮಾಡ್ತಂದುಲ್ಲಾರು ಅಂಚನೆ ರಂಗಭೂಮಿಡ್ಲ ಮಿಂಚೊಂದುಲ್ಲಾರು ಇರ್ನ ಒಂಜಿ ಜೀವನ ನಲ್ಲಾ ತೆಡ್ಡೆ ಅವಡಂದು ಎಂಕುಲ್ಲ ಆಶಿಸುವ ಅಂಚನೆ ಕಾರ್ಯಕ್ರಮ ಬತ್ತದು ಎಂಕುಲ ಪಾತೆರ್ನೆಕ್ ಸೊಲ್ಮೇಲು ರಂಗಭೂಮಿ
ಸಿನಿಮಾ ರಂಗ ಅಂಚನೆ ಕನ್ನಡ ಸಿನಿಮಾ ನಡು ಮಿಂಚೊಂದಿಪ್ಪುನಂಚಿನ ಅಶೋಕ್ ಬೇಕೂರು ಆರ್ನಾಲ್ ಜೀವನ ನಲ್ಲಾತ ಎಡ್ಡಾವಡು ನಲ್ಲಾತ ಸಿನಿಮಾಡಾರ ಅಭಿನಯ ಮಾಡ್ತದ ನಮ್ಮ ತುಳು ಪ್ರೇಕ್ಷಕರಿಗೆ ಅಂಚನೆ ಕರ್ನಾಟಕಡ್ಲಾರ ಮಿಂಚಡ್ ಬಂದು ನಮ್ಮಲ್ಲ ಆಶಿಸೋನ್ವಾ ಅಂಚನೆ ಇಂಥ ಸಿನಿಕುಡ್ಲ ಕಾರ್ಯಕ್ರಮ ಎಲ್ಲ ಮುಗಿಪುನಂಚಿನ ಸಮಯ ಬೈದರು ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೆ ತೂವೊಂದಿಪ್ಪಲೆ ನಮ್ಮ ಕುಡ್ಲ ನ್ಯೂಸ್ 24x7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.